ಹಲೋ ಗಾಯ್ಸ್, ವೆಲ್ಕಮ್ ಟು ದಿ ಚಾನಲ್. ಈ ಎಂಕ್ಲ ಚಾನಲ್ ಒಂದೇ ಫಸ್ಟ್ ಟೈಮ್ ನಿಕ್ಲು ತಗೊಂಡಿತ್ತಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಇನ್ನಿತ ವ್ಲಾಗ್ ನಿಕ್ಲ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ. ಇನ್ನಿತ ವ್ಲಾಗ್ನ ಮಧ್ಯಾಹ್ನದ ಬೊಕ್ಕ ಸ್ಟಾರ್ಟ್ ಮಂತೊಂದುಲ್ಲೆ ಬಾಲಿನ ಅಂಗನವಾಡಿ ಇಡ್ಲೆ ಬತ್ತೆ ಮೂಲೆ ಕಡೆ ಪೋಣಗನೆ ಐಸ್ ಕ್ರೀಮ್ ಮತ್ತು ರೆಡಿ ಮಂತದ್ದು ಇದಿತ್ತೆ. ಪೇರ್ದ ಪೊಡಿನ ಬರ ಕೊದಿಪಾದ ಪೂರ ಕಸ್ಟರ್ಡ್ ಪೌಡರ್ ಬರ ಪಾಡ್ದು ರೆಡಿ ಮಂತ್ ಇದಿತ್ತೆ. ಇತಂಚನೆಗೆ ಬಾಕ್ಸ್ ಪಾಡ್ದಿ ಒಂದುಲ್ಲೆ ಐಕ್ ಕಡ್ಲೆ ಎಲ್ಲ ಬೊಕ್ಕ ಗೋಡಂಬಿಲ್ನ ರಡ್ಡೆನು ಸಾಧಾರಣ ಇಂಚ ಗುದ್ದದು ಪೊಡಿ ಮಂತದ್ದು ಐಕ್ ಪಾಡ್ದು ಮಿಕ್ಸ್ ಮಂತದ್ದು ಒಂದುಲ್ಲೆ. ಐಸ್ ಕ್ರೀಮ್ ನಮ್ಮ ಕಡ್ಲೆ ಅಂತ ಜಾಸ್ತಿ ಪಾಂಡ ಅವು ಟೇಸ್ಟ್ ಎಡ್ಡೆ ಬರ್ಪಣ ಅಂಚನೆ ತಿನ್ನಾಗ ಅವು ಬಾಯಿಗೆ ತಿಕ್ಕಣಾಗ ಎಡ್ಡೆ ಆಪುಂಡು ತಿನಿಯಲ್ಲ. ನೆನ್ನೆ ತಂಜಿ 7-8 ಗಂಟೆದ ಆತು ಹೊರತು ಫ್ರಿಜ್ ಇಡ್ದಿ ಓಡು ಐದು ಬೊಕ್ಕ ನಮ್ಮ ಐಸ್ ಕ್ರೀಮ್ ರೆಡಿ ಆದಿಪ್ಪುಂಡು ತಿನಿಯರೆ. ಲಾಸ್ಟ್ ಟೈಮ್ ಅಂತ ಐಸ್ ಕ್ರೀಮ್ ಎಲ್ಲ ಮಸ್ತ್ ಟೇಸ್ಟ್ ಆದಿತ್ತಂಡು ಅಂಚೆ ಈ ಸಲ ಟ್ರೈ ಮಂತಾನೆ. ಒಂದು ದಾತಂದು ಗೊತ್ತಾಂಡೆ ಓ ಫ್ರೂಟ್ ಬಂಡದು ಇರೋಳು ಎಲ್ಲಿ ಎಪ್ಪಣಗೆ ಅಂತ ತಿಂದು ನಾವೊಂದು ಅಜ್ಜಿನ ಅಲ್ಪ ಒಂದಿತ್ತಂಡ ಅಪ್ಪಾಗ 10-15 ವರ್ಷಕ್ಕೆ ದುಂಬು ಅವಳ ಅಂಚೆ ಮುರಣಿ ಮೂಲೆ ರೋಡ್ ಸೈಡ್ ಇತ್ತು ಅಂಚೆ ಇಮೇಡ ಪಂಡಿತ್ತು ಅವರ ಕೊಂದಲೆ ಎಂದು ಅಂಚೆ ಇನಿ ಕಣತ್ತೇರು ಬಾಲೆಗಳು ಇಷ್ಟ ಆತಂಡು ಆಯಿಲ್ 2-3 ಪೀಸ್ ತಿಂತೆ. ಇರೋಳು ಮಾತ್ರ ತಿಂದದಾದ ಮೂಳು ಕಜಿಪನ್ ಪೇರ ಅಂದತ್ತೆ ಮುರಣಿ ಟಿಕ್ಕ ಮಂತದಂತೆ ಪೀಸ್ ಅಂಚೆ ದೀದಿತ್ತೆ ಚಿಕನ್ದ ಅಂಚೆ ಐನಿ ಪುಳಿ ಮುಂಚಿ ಮನ್ಪುಗ ಅಂದು ಚಿಕನ್ ಒಂತೆನೆ ಪುಣೆ ಎಂಗ್ಲೆ ಇತ್ತೆಗ್ಲ ಬೊಲ್ಪುಗ್ಲ ಬರು ಆತೆ ಅರೆಪ್ಪಲ ಕಡಿದ ರೆಡಿ ಮಂತಿದ ಅಂಡ ಅಂಚೆ ನಂದು ಬೈನೆ ನಾನು ಅರೆಪ್ಪು ಪಾಡು ಪುಳಿ ಮುಂಚಿ ಬಂಡ ಹೆಂಗೆ ಇಷ್ಟ ಅಂಡ ಏಪಲ ಮನ್ಪುಜಿ ಪುಳಿ ಮುಂಚಿ ಖಾರ ಬಂಡ ಬಾಲೆಲ್ಲ ತಿನ್ಪುಜಿ ಎಂದು ಅಂಚೆ ಇನಿಯಾಣ ಚಿಕನ್ ಒಂತೆಪ್ಪನೆ ತಂಚೆ ಮನ್ಪುಗ ಅಂದು ನೆಕ್ಕಿನಿ ಪುಂಡಿ ಮಂತದೆ ಒಟ್ಟುಗು ಕತ್ತಲೆಗೆ ಇನಿ ಪುಂಡಿ ಮಂತನೆ ಕತ್ತಲೆಗ್ಲ ಬೊಕ್ಕ ಬೊಲ್ಪುಗ್ಲ ಅಂದು ಚಿಕನ್ ಪುಳಿ ಮುಂಚಿಗೆ ಮಾತ ಪುಂಡಿ ಎಡ್ಡೆ ಹಾಪುಂಡು ಎಡ್ಡೆ ಕಾಂಬಿನೇಷನ್ಲ. ಎಂಕ್ಲ ಪುಂಡಿ ಮಾತ ತಿಂದದಾಂಡೆ ಮೂಲಿಯಾನೆ ಐಸ್ ಕ್ರೀಮ್ಲ ರೆಡಿ ಆದಿತ್ತು ನಂಚೆ ಐಕ್ ಚಾಕ್ಲೇಟ್ದ ಹ್ಯಾಪಿ ಬಿಸ್ಕೆಟ್ ಬರ್ಪನೆ ತೈನಂತೆ ನೀರು ಮಂತದ್ದು ಇದ್ದಿತ್ತು ಐಸ್ ಕ್ರೀಮ್ಗೆ ಮಿತ್ತ ಪಾಡ್ಗ ಅಂದು ಇನ್ನು ಡೈರಿ ಮಿಲ್ಕ್ ಕಣಾರ ಮರತ್ತ ನಂಚೆ ನೆನ್ನ ಬಿಸ್ಕೆಟ್ನೇ ಪಾಡ್ಗ ಅಂದು ಒಂದುಲ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಚಾಕ್ಲೇಟ್ ಫ್ಲೇವರ್ ಐನಿಡ್ದು. ಒಂದು ನೆಕ್ಸ್ಟ್ ಡೇ ಬುಧವಾರ ನೈಟ್ ದಾವು ಆಣಿದಾಲ ವ್ಲಾಗ್ ರೆಕಾರ್ಡ್ ಮಂತೀಜಿ ಅಂಚೆ ಒಂಜಿ ಎಗ್ ರೆಸಿಪಿ ಮಂತ ಉಂಟು ಅಂಚೆ ಐನು ರೆಕಾರ್ಡ್ ಮನ್ಪುಗ ಅಂದು ನೀರುಳ್ಳಿ ಬೊಕ್ಕ ಟೊಮೆಟೊನ ಸಣ್ಣ ಕಟ್ ಮಂತ ಪಾಡ್ದು ಫ್ರೈ ಮಂತ ನೋಡು ಫಸ್ಟಿಗೆ ಕೆತ್ತಿ ನಾನು ಬೈಪದಿಯೋ ಒಂದೆ ಮೂಜಿ ಕೆತ್ತಿ ಬೈಪದೀತೆ ಐಕ್ಯಾನಿ ಪಾಡೊಂದಿಪ್ಪುಣೆ ಚಿಕನ್ ಸುಕ್ಕದೊಂಜಿ ಪೌಡರ್ ಕಾಣತಿತ್ತ ಮುರಾಣಿ ಆ ಚಿಕನ್ ಸುಕ್ಕದ ಪೌಡರ್ದ ಸ್ಮೆಲ್ಲೇ ಮಸ್ತ್ ಲಾಯ್ಕಿತ್ತನು ಅಂಚೆ ನೆಟ್ಟು ಎಗ್ ರೆಸಿಪಿಗೆ ಪಾಡ್ಗ ಎಂಚಾಪುಣು ತೂಕ ಅಂದು ನೆಕ್ಕಿನಿಯಾನು ಬೇತೆ ಓ ಮಸಾಲೆ ಎಲ್ಲ ಪಾಡೊಂದಿಜ್ಜಿ ಈ ಸುಕ್ಕದ ಪೌಡರ್ಲ ಬೊಕ್ಕ ಗರಂ ಮಸಾಲೆ ಬೊಕ್ಕ ಒಂತೆ ಮಂಜಲ್ದ ಪೊಡಿ ಅಂಚನೆ ಉಪ್ಪು ಈತೆ ಪಾಡ್ದಿನಿ ಮಂತೊಂದುಲ್ಲೆ ನೆನು ಶೋಕ್ ಮಿಕ್ಸ್ ಮಂತದು ನೆಕ್ ಚೂರು ನೀರು ಪಾಡು ನೋಡ್ದು ದಯಪಂಡ ಗ್ರೇವಿ ಕನ್ಸಿಸ್ಟೆನ್ಸಿ ಬರಿಯರೆ ಬೋಡದು ಮಸಾಲೆದ ಪಜ್ಜಿ ಸ್ಮೆಲ್ ಪೋಯಿನೆಡ್ದು ಬೊಕ್ಕ ನಮ್ಮ ಈ ಎಗ್ನ ಪಾಡ್ದು ಎಡ್ಡೆವರ ಕೊದಿ ಬತ್ತನ ಆಂಡು ನಮ್ಮ ಗ್ರೇವಿ ರೆಡಿ ಆಪುಂಡು ಮಸ್ತ್ ಟೇಸ್ಟ್ ಅದು ಬತ್ತಿತ್ತಂಡು ಚಿಕನ್ ಸುಕ್ಕದ ಲೆಕ್ಕನೆ ಸ್ಮೆಲ್ ಟೇಸ್ಟ್ ಬರೋಂತಂಡು ಆಯ್ತಾ ಚಿಕನ್ ಸುಕ್ಕನೆ ಅಂಡ ನೆಟ್ಟು ಎಗ್ ಇತ್ತನೆ ಅಂದಾತಿ ಆತ ಟೇಸ್ಟ್ ಇತ್ತಂಡು ಮಸಾಲೆ ಗ್ರೇವಿ ಅಂತ ಜಾಸ್ತಿ ಮಂತದೆ ಬೊಲ್ಪುಗು ಅಡ್ಡೆಗ್ಲ ಹಾಪುಂಡ ತಂದು ಅರಿ ನೀಡು ಬಾರ್ದಿತ್ತೆ ಅರಿಲ ಉರ್ದುಲು ಅಂಚೆ ದೋಸೆ ಮನ್ಪೇರೆ ಅಂದು ನೆಟ್ಟೆ ಈ ಗ್ರೇವಿಡೆ ತಿನ್ಕ ಅಂದು ಲಾಸ್ಟಿಗೆ ಒಂತೆ ಟೇಸ್ಟ್ಗೆ ಬಡೋದು ಕೊತ್ತಂಬರಿ ಸೊಪ್ಪು ಪಾಂಡ ನಮ್ಮ ಗ್ರೇವಿ ರೆಡಿ ಆಪುಂಡು. ನನ್ನತ್ತೆ ದೋಸೆಗೆ ಅರಿ ನೀಡು ಪಾಡ್ನಲ್ಲ ಉಂಡ ಇಲ್ಲ ಕಡೆ ದಿಯೋಡು ನನ್ನ ಈ ವ್ಲಾಗ್ನ ಎಲ್ಲ ಬೊಲ್ಪುಗೇನ ಕಂಟಿನ್ಯೂ ಮನ್ಪುವೆ. ಇತ್ತೆ ಕೇಪ್ಳ ಪೂ ಏತುಲ ಹಾಪುಂಡು ಮುಳು ಕಷಿತ ಕೇಪ್ಳ ಅಂಚೆ ಐನು ಕಟ್ಟದಿದ್ದಿತ್ತು ದೇವರಿಗೆ ದಿಯರೆ ಬಂಡದು ಅಂಚೆತ್ತೆ ಪೂ ಪೂರ ಕೊಯ್ಯರೆ ಬತ್ತೆ ಇತ್ತೆ ಬಾರಿ ಮೈಂದೆಲ್ಲ ಬೊಲ್ಪುಗ ಅಂಚೆ ಬೇಗ ಬೇಗ ಪೂ ಕೊಯ್ದ್ರೆ ನತ್ತೆ ದೋಸೆ ಬರ ಮನ್ಪೋಡು ಪೂ ಮಾತ ಕೊಯ್ದಾಂಡು ಇತ್ತೆ ದೋಸೆ ಅನ್ಪೇರೆ ಬತ್ತೆ ಉರ್ದು ದೋಸೆ ಪುರಾಂಡ ಬಾಲೆಗೆಲ್ಲ ಇಷ್ಟ ಹಾಪುಂಡು ದಯಬಂಡ ಸಾಫ್ಟ್ ಹಾಪುಂಡತಿ ಉರ್ದು ಬಾಡ್ನ ಬಂಡ ಅಂಚೆ ಅದು ಐನಾಂಡ ತಿನ್ಪೆ ಅಂಚೆ ಕೋಡೆದ ಒಂಜಿ ಕೆತ್ತಿಲ ಒರಿತ್ತಂಡು ಯಾನ್ ನೈಟ್ ತಿಂತಜಿ ಅಂಚೆ ಇತ್ತೆಗಾಂಡು ಬಂಡದು ಐನ್ಲ ಬೆಚ್ಚ ಅಂತ ಪೂರ ರೆಡಿ ಬಂತದಿಯೇ ದೋಸೆ ಮಂತ ದೊಡ್ಡ ಬಾಕ್ಸ್ ಬಾರ್ದಿಯೇ ಬೆಚ್ಚ ಇಪ್ಪುಣತ ಬುಕ್ಕ ಲೇಟ್ ಆಂಡಲ್ಲ ಅಂದು ಈತ ಬಂದದಲ್ಲ ದೋಸೆ ಇತ್ತೆ ಮನ್ಪುಜಿ ಒಂತೆ ಇತ್ತೆಗೆ ತಕ್ಕ ಮಂತದ ಬುಕ್ಕ ಒಂತೆ ಬಂದ ನಂಚನೆ ಜೀಪುನೆ ಬಯ್ಯಾಗ ಮನ್ಪೇರೆ ಅಂದು ಎನ್ನ ಮೂಳು ದೋಸೆ ರೆಡಿ ಆದನಗ ಮೂಳು ಪೂಜೆ ಎಲ್ಲ ಮಂತದ ಅಂಡು ದೇವರಿಗೆ ಅವು ಮಲ್ಲಿಗೆ ಮಂಗಳವಾರ ಕತ್ತಲೆಗೆ ದೀನ ಅವು ದೇವರಿಗೆ ದಾಲ ಕಪ್ಪ ದಿಜ್ಜ ನಂಚೆ ಇನ್ನಿದೆತ್ತದ ಇನ್ನು ಎಂಕ್ ಬೋಡಾಕೆಂಡೆ ನಂಚೆ ಏನು ಶಾಲೆಗೆ ಹೋಣಾಗ ತರಕದಿ ಒಂದು ಪೋಯೆ ಬಾಲ್ಯದಲ್ಲೇ ಪಿದಾರ್ದು ಮಾತಾಂಡು ನನ್ನ ಶಾಲೆಗೆ ಏನು ಬಿಡ್ದು ಬರ್ಪುಣೆ ಹೋದು ಎಂಕ್ಲೊಂಜಿ ಒರ್ಮರೆ ಅಣ್ಣಗ ಪೋಪ 10 ನಿಮಿಷ ಬೋಡಾಪುಣೆ ಎಂಕ್ಲೆ ಮೆಲಾನೆ ಪೋಪುಂಡ ಆಯನ ಶಾಲೆಡ್ ಬುಡ್ದು ಬರ್ತದೆ ಬೊಕ್ಕ ಕಜಿ ಪೂರ ಓಡು ದಾದ ಕಜಿ ಪನ್ಪುಣೆ ಅಂತ ಓಡಾತೆ ನನ್ನ ಕುಂಟುಲ ಅದ್ದೇರೆ ಉಂಡು ಬೊಕ್ಕ ಅಡಿಪುಣ ಮತ ಬೇಲೆ ಆತನೆ ಕಡೆ ಬಾಲೆನ ಶಾಲೆಡ್ ಬುಡ್ದು ಬತ್ತೆ ನನ್ನತ್ತೆ ಕಜಿಪುದ ಬೇಲೆ ಆವಡು ಇನ್ನಿತ್ತೆ ಕಜಿಪು ಅರ್ತಿದ ಕಾಯಿ ಆತನ ಮರಟೆ ಏತಲ ಲತ್ತ ಲತ್ತೆಲೆಲ್ಲಿಯ ಕಾಯಿ ಪುಣೆ
ಅಂಚೆನ ಸುಕ್ಕ ಮನ್ಪುಗ ಅಂದು ರೆಸಿಪಿ ಶೇರ್ ಮನ್ಪುಗ ಅಂದು ಅರ್ತಿದ ಕಾಯಿಲ ಏಕ ಕುಡು ಪಾಡ್ದು ಸುಕ್ಕ ಮನ್ಪುಣೆ ಮಸ್ತ್ ಟೇಸ್ಟ್ ಆಪುಂಡ್ಲ ಏರನ ಮಂತದಿಜ್ಜರ್ನಾಡ ಈ ರೆಸಿಪಿನವರ ಟ್ರೈ ಮನ್ಪುಲೆ ನಿಖಲು ನೆತ್ತ ರೆಸಿಪಿ ನಾನು ಬೇತನೆ ಶೇರ್ ಮನ್ಪುವೆ ಲತ್ತ ಅರ್ತಿದ ಕಾಯಿ ಆವಡು ಬುಲ್ಲೆಂಡಾಗ ಆಪುಜಿ ಇಂಚಿ ಎಲೆಲ್ಯನೆ ಆವಡು ಅರ್ತಿದ ಕಾಯ್ದ ಸುಕ್ಕ ಹೊಂಡದು ಏರೆಲ್ಲ ಗೊತ್ತಾಪುಜಿ ಅಂಚೆ ಟೇಸ್ಟ್ ಆಪುಂಡು ಫಸ್ಟಿಗೆ ನೆನ್ನು ಸಣ್ಣ ಗುದ್ದು ನೋಡು ಗುದ್ದದು ಪೊಡಿ ಪೊಡಿ ಮಂತದ್ದು ನೀಡು ಪಾಡ್ದು ಓಡು 1 ಗಂಟೆ ಆನ್ಲೈನ್ ನೀಡು ಬದುಲು ಎರದಿ ಓಡು ದಯಪಂಡ ಇಟ್ಟು ಕಣೇರದ ಅಂಶ ಇಪ್ಪುಂಡು 1 ಗಂಟೆ ನೀಡು ಪಾಡ್ದು ಬುಕ್ಕೈನ ಬೈಪದೈತೆ ನೀರು ತೆತ್ತ ನೋಡು ಬುಕ್ಕೈನ ಸುಕ್ಕ ಮನ್ಪಿಯರೆ ಈ ರೆಸಿಪಿ ಅಂಕ ಅಮ್ಮ ಪಂಡು ದೊರ್ತನೆ ಒಂದು ಮೂಜಿ 4 ಸಲ ಮನ್ಪುಣೆ ಈ ರೆಸಿಪಿ ಮಸ್ತ್ ಇಷ್ಟ ಆಪುಂಡು ಮಾತೆರೆಗ್ಲ ಗೊತ್ತೇ ಆಪುಜಿಂದು ಅರ್ತಿದ ಸುಕ್ಕ ಪಂಡದು ಲತ್ತು ಗುಜ್ಜೆನ ಸುಕ್ಕ ಮನ್ಪುವತೆ ಅಂಚನೆ ಟೇಸ್ಟ್ ಬರ್ಪುಣುಂದುಲ నేను ಸಪ್ರೇಟ್ ಆದ ರೆಸಿಪಿನ ಬೇತೇನೆ ಶೇರ್ ಮನ್ಪುವೆ ಈ ವ್ಲಾಗ್ಡ ಇನ್ನು ಶೇರ್ ಮಂತೊಂದಿಜ್ಜಿ ರೆಸಿಪಿಯ ಬೇತೆ ಅಪ್ಲೋಡ್ ಮನ್ಪುವೆನು ಟೇಸ್ಟಿ ಆಯ್ನ ಅರ್ತಿದ ಸುಕ್ಕ ರೆಡಿ ಆಂಡ್ ಅರ್ತಿ ಸುಕ್ಕಾಗ ಗಂಜಿ ವನಸ ಮಂತದೆ ಇನ್ಯಾನು ನಾನು ವನಸ್ ಮನ್ಪುಣೆ ಇನ್ನಿತ್ತ ವ್ಲಾಗ್ ಈತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಈ ಒಂದು ಎಲ್ಲೇ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ರ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ ದಾದಾಂಡ ಒಪಿನಿಯನ್ ಇತ್ತನ ಕಾಮೆಂಟ್ದ ಮೂಲಕ ತೆರಿಪಾಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.